ಕಾಸೋಲ್ ದಿಪ್ಪರ್ಡ್ ಬೋಜಮ್ಮನ ಒಂಜಿ ಫೇವ್ರೆಟ್ ಕ್ಯಾರೆಕ್ಟರ್ ಉಂಟು ಒಂತ ಸೇಲದಲ್ಲ ಕಟ್ರ ಒಂಜಿ ಆರ್ಟಿಸ್ಟ್ ದಾದ ಹೆಚ್ಚು ಇಲ್ಲ ಮರ್ಲಗಟ್ಟೆ ಜಾಗ್ರತೆ ಬೂಜಿ ಕಾಯ್ಸ್ತೆ ಬೋಜಮ್ಮನ ಬಕ ನವೀನ್ ಮಾಮನ ನಿಖಿಲ್ ಮಾತೆರ್ಲ ಉಳ್ಳಾರತ್ತ ಅಂತ ದಾಟ್ ಡ್ರಾಮಾಡ್ ನವೀನ್ ಮಾಮ ಗಾಡಿ ಲೆವೆಲ್ ಪರ್ಫಾರ್ಮೆನ್ಸ್ ಐಟ್ ಒಂಜಿ ಯಕ್ಷಗಾನ ಕಲಾವಿದೆ ಆರ್ನ ಜೋಕುಲು ಉರುಡಿ ಜನ ಆರ್ನ ಬೊಡಿದಿಗೆ ಜ್ವರ ಒಪ್ಪುನಾಗ ಆರ್ಲ ಪರಬೆ ಬೊಡಿದಿಲ ಪ್ರಾಯದ ಜ್ವರ ಬನ್ನ ಒಂಜಿ ಪರ್ಫಾರ್ಮೆನ್ಸ್ ಬೇ ಪಾಪ ಜಾನುಗು ಜ್ವರ ಬರೋದುಂಡ್ಯಾ ಪಾಪ ಎರಡು ನಂಜಿ ಮರ್ತು ಕೊನ್ನಲೆ ಪಾಪ ಜಾನುಗು ಜ್ವರ ಬರೋದುಂಡ್ಯಾ ಪಾಪ ಅವಾರ್ನ ಅಕ್ಕ ಎನ್ನ ಡ್ಯಾಡಿನ ಎಸ್ ಅವನಿ ಆತನಕ ಅಕಲ್ ಬಂಡೇರಿ ಇಂಜ ನಮಕ್ ಆಲ್ಬಮಿಟಿವ್ ಅಡಿಬಿಟ್ಟುಕೊಂಡು ಒಂದು ಆಪುನ ಇದು ನಮ್ಮಲ್ಲೆಲ್ಲ ಕದು ಒಂದು ಅವರ್ನ ಸ್ಟೈಲ್ ಗೊತ್ತಾನೆ ಕುಜಲ್ ಸೆಟ್ ಮಾಡ್ಕೊಂಡು ಅನುರಾಗ್ ಈ ಜೋಕುಲ್ ಮನ್ಪುನ ನಂಜಿ ಖುಷಿ ಆತ ಬೋಳಾರ್